ತುಳುನಾಡು ಕೃಷಿ ಪ್ರಧಾನವಾಯಿನಂಚಿತ ನಾಡು. ನಮ್ಮ ಮುಲ್ಪ ಭತ್ತ ಪಂಡ ಕೈತ ಕೃಷಿನು ಜಾಸ್ತಿ ಆದು ಮಲ್ಪುವ. ಮೇಟ್ ಸುರುವಾಯಿನ ಪನ್ನಗ ಬೇಷಡ್ ಸುರುವಾಯಿನ ಕನ್ಯಾ ಬೊಂತೆಲ್ಗು ಕಡೆ ಬಂದು ಪಂಡ ಅಕ್ಟೋಬರ್ ನವಂಬರ್ಗ್ ಕಡೆ ಬಂದು ಮುಖ್ಯವಾದ ಮೂಜಿ ರೀತಿದ ಕೃಷಿ ನಮ್ಮ ಮಲ್ಪ ಒಂಜಿ ಸುರುಕಂಡ ಕುಡಂಜಿ ಸುಗ್ಗಿ ಪಂದು ಮಲ್ಪುವ ಬಕ್ಕೊಂಜಿ ಕೊಲಕೆ ಪಂದು ಮಲ್ಪುವ. ಬೆನ್ನಿ ಬೆನೊಡಂಡ ಸುರುಕಾದು ಕಂಡದ ಸುತ್ತ ಇತ್ತಿನ ಬಲ್ಲೆ ಕೆತ್ತದು ತೋಡು ಬೊಕ್ಕ ಪುನಿನು ಸರಿ ಮಲ್ತದು ಕಂಡಗು ಬೋಡಾಯಿನಂಚಿತ್ನ ಸುಂಟ ಅಂದಿದು ಕಿದ ಗೊಬ್ಬರ ಪಾರ್ದು ಕಂಡದತದು ಬಿತ್ತು ನಂಡ ಬಿತ್ತುದು ನಡ್ಪು ನಂಡ ನಡ್ದು ಕಿಂಜ ಬಾಲೆನು ತಾಂಕಿನಂಚ ತಾಂಕೊಡು ಸಮಯಗು ಬೋಡಾದು ಗೊಬ್ಬರಂಡ ಗೊಬ್ಬರ ಪುರಿತಾಗಂಡ ಬೊಂಜ ಮುಖ್ಯವಾದು ನಮ್ಮ ಬೆನ್ನಿದ ಕಂಡುಡು ಪನ್ನಗ ಕೃಷಿಟ್ ದುಂಬುರ್ದಿಂಚ ಪಾಲಿಸ ಒಂದು ಬೈದಿನ ಕೆಲವೊಂಜಿ ಆಚಾರ ವಿಚಾರಲ್ಲ ಅವು ಏನ ಪನ್ನಗ ಕಾರ್ತಿದ ಕಂಡುಂಡು ಶನಿವಾರ ಬಿತ್ತರೆ ಬಲ್ಲಿ, ಅಮಾವಾಸ್ಯೆ ಸಂಕ್ರಾಂತಿ ದಾನಿ ಕಂಡ ದಪ್ಪರೆ ಬಲ್ಲಿ, ಸೋಮವಾರ ದಾನಿ ಬೆನ್ನಿ ಮುಗಿಪರೆ ಬಲ್ಲಿ, ದತ್ತಿ ಕಂಡುಗು ಚಪ್ಪಲ್ ಪಾರ್ದು ಜಪ್ಪರೆ ಬಲ್ಲಿ ಇಂಚಿನ ಕೆಲವೊಂಜಿ ಶಾಸ್ತ್ರ ಉಂಡು. ಅಲ್ತು ಬೊಕ್ಕ ಕೆಲವೊಂಜಿ ಸಂಪ್ರದಾಯ ಪನ್ನಗ ಪಾಲಿಸವಡಾಯನ ಆಟಿದ ಅಮಾವಾಸ್ಯೆ ದಾನಿ ಕಾಂಡೆ ಕಾವೇರಿದ ಗೆಲ್ಲು ಊರುಡು ಸುರುತ್ತ ಕೊರಲುನು ಇಲ್ಲದಿಂಜವಡು ಹೊಸ ಬಾರಿಗು ತುಡರು ತೋಜವಡು ಬೆಂತಿನ ಕಂಡುಗು ತುಡರು ತೋಜವಡು ಇಂಚಿತ್ನ ಹಲವಾರು ಸಂಪ್ರದಾಯ ನಮ್ಮ ದುಂಬೂರ್ದಿಂಚ ಪಾಲಿಸ ಒಂದು ಬೈದ ಉಂದೆತ್ತ ಬಗ್ಗೆ ಒಂಜಿ ಪನ್ಪಿನ ಒಂಜಿ ಕಿಂಜ ಒಂಜಿ ಪ್ರಯತ್ನ ಮಲ್ದೆ. ಅಂಚೆನೆ ನಮ್ಮ ದುಂಬುದ ಕಾಲುಡು ಕೃಷಿ ಎಂಚೆತ್ತುಂಡು ಪನ್ನಗ ಕೈಟ್ ಪರ್ಕತ್ತಿ ಪತೊಂದು ಮಂಡೆಗೆ ಮುಟಲೆದಿ ಒಂದು ಆ ದುಂಬುಗುಲ ಕೈಟ್ ಕೇಯ್ನು ಕೊಯ್ದು ಅವೇನು ತುಂಬುದು ಇಲ್ಲ ಜಾಲು ಕಂತದು ಜಾಲುಡು ಪಡಿಮಂಚಾವುಗು ದರ್ತದು ದರ್ತಿನ ಬಾರನು ನುಂಗಾದು ಪಾರಾದು ಇಲ್ಲಗು ಬೋಡಾಯಿನಾತಿನ ಅರಿ ಮಲ್ತದು ಹೆಚ್ಚದೆನು ಮಾರ್ದು ತುಪ್ಪೆ ಕಟ್ಟದು ಇಜಿಂದ ಮುಡಿ ಕಟ್ಟದು ದೀವೊಂದಿತ್ತೇರು. ದುಂಬುದ ಬೇಲೆ ಬಂಗಾಂಡಲ ಐಟುಪ್ಪುನ ಖುಷಿ ನಮಕಿತ್ತೆ ಕೋಟಿ ಕಾಸು ಕೊರುಂಡಲ ತಿಕ್ಕಂದು ದುಂಬುದ ಕಾಲುಡು ಮಾತೆರ್ನಿಲ್ಲಡ್ಲ ಎರು ಇತ್ತುಂಡು ದಪ್ಪರೆ ಪಂದೆ ನೊಗ ನಾಯರು ಇತ್ತುಂಡು ಐಕ್ತ ಒಂಜಿ ಖುಷಿಯೇ ಬೇತೆ ಎತ್ತುಂಡು. ಇತ್ತೆ ಎರುಕುಲು ಮಾಯಾತ ಎರುತ ಜಾಗೋಡು ಮೆಷಿನು ಬೈದುಂಡು ದುಂಬುದ ಕಂಡದ ಪೊರ್ಲು ಪೋತುಂಡು. ದುಂಬು ಕಂಡ ಪನ್ನಗ ಮದಿಮಲ್ನಂಚ ಉಪ್ಪೋಡು ಪನ್ಪಿನ ಒಂಜಿ ದುಂಬುದ ಕಲ್ನ ಒಂಜಿ ಭಾವನೆ ಅಂಡ ಇತ್ತೆದ ಕಂಡೋಲಿ ಎಂಚೊಂಡುಂದು ನಮಕ ತೂನಗನೆ ಗೊತ್ತಾಪುಂಡು. ಇಂಚಿತ್ನ ಒಂಜಿ ಕೃಷಿತ ಬಗ್ಗೆ ಒಂಜಿ ಕಿಂಜ ಒಂಜಿ ವಿಡಿಯೋ ಮಲ್ಪರೆ ಪ್ರಯತ್ನ ಬೈದೆ. ಯಾನು ಪನ್ನೆಟ್ಟಾವಡು ವಿಡಿಯೋ ಮಲ್ದಿನೆಟ್ಟಾವಡು ದಾಲ ತಪ್ಪುಪ್ಪು ತಪ್ಪಿತ್ತುಂಡ ದಯಮಲ್ತು ಕ್ಷಮಿಸಲಿ. ನಮಸ್ಕಾರ ವಾತಿರಿಗೆ ಎಂಚೊಲ್ಲರು ಮಾತಾಡಿ ಅದು ಸಖತ್ತದಲ್ಲ ನಿಖಲು ಸಖತ್ತದು ಪರಂದಿಂದೆ ಓಕೆ ಒಂಚೂರು ಎನರ್ಜಿ ಲೋಪು ಪಾತೆರ್ನಾಗ ಏನಕ್ಕೆ ಬಂದಾಗ ಇನ್ನೊಂಚೂರು ಸಾಕಾತು ಬೇಲೆದಲ್ಲಿ ಪರಿಸ್ಥಿತಿ ಜಸ್ಟ್ ಬತ್ತಿನಾತಿ ದೂರ ಬಂದುಲ್ಲೆ ಬಂದಾಗ ಮುಲ್ಕ ಇಟ್ಟು ಕತ್ತಿದ್ದೀವಲ್ಲ ನಿಖಲು ಎಸ್ ಒಂಜಿ ಲಾಸ್ಟ್ ವೀಡಿಯೋ ಬಂದಿತ್ತೆ ಕೈ ಕೊಯ್ಪುನ ಅಂದು ಅವೇನು ಕೈಟೆ ಕೊಯ್ಕಂದು ಡಿಸೈಡ್ ಮಾಡ್ತಾ ಅಂಚ ಕೈಟ್ ಕೊಯ್ಯರು ಬಂದಿಲ್ಲ ಎಲ್ಲ ಜನ ಬರಪೇರು ಅಂಡ ಜನ ಬತ್ತೆರಡು ಎಲ್ಲ ಯಾನು ಪೂಜಿ ಬೇಲೆ ಹೋಪೆ ಅಂಚ ಅದು ವೀಡಿಯೋ ಮಲ್ಪರೆ ಹಾಪಿ ದೇಬಂಡ ಯಾನಿತ್ತನ ಮಾತ್ರ ವೀಡಿಯೋ ಅಲ್ಪಡೆ ಐಕೋಸ್ಕರ ಏನು ಐತೆ ಜಸ್ಟ್ ವೀಡಿಯೋಗೆ ಎತ್ಬೋಡು ಆತು ಕೈನು ಕೊಯ್ಪೆ ಪಂಡ ಎಂಚ ಕೊಯ್ಪು ಎಂಚ ಕಟ್ಟುಂಡು ಬಂದು ತೋಪರ ಟ್ರೈ ಮಲ್ಪೆ ಸುಮಾರು ಒಂಜಿ ಐನಿಜ್ಜಿ ಒಂಜಿ 7 ವರ್ಷದ ದುಂಬು ಕೈಟು ಕೊಯ್ಯಿ ಒಂದಿತ್ತ ನಮ್ಮ ಅಂಡ ಇತ್ತೆ ಎತ್ತೋ ಟೈಮ್ ಹಿಡ್ದು ಬಕ್ಕ ಕೂಡ ಕೈಟು ಕೊಯ್ಪುನು ವೀಡಿಯೋ ತೂಲೆ ಒಂಚೂರು ಇಷ್ಟ ಒಂದೆಂದುವೆ. ಓಕೆ ಗೈಸ್ ಪಂಡೊಂದು ಡ್ರೆಸ್ಸದ ಬಗ್ಗೆ ಪಾತಾರೆ ನನ್ನೊಂದು ನಮ್ಮ ಮೆಕ್ಯಾನಿಕಲ್ ಬ್ರ್ಯಾಂಚಿದ ಡ್ರೆಸ್ ಪಂಡ ಮಸ್ತ್ ಟೈಮ್ ಓಲ್ಡ್ದ ಡ್ರೆಸ್ ಆನ್ಲಿ ಇತ್ತೆ ಎಡ್ಡೆ ಕ್ವಾಲಿಟಿ ಉಂಡು ಪಂಡ ಬೇರೆ ಡ್ರೆಸ್ ಒಂದು ನಮ್ಮ ಕ್ಲಾಸಲ್ಲಿ ಕೆಲವೆರಡು ಉಂಡು ಇತ್ತೆಲ್ಲ. ಓಕೆ ಡ್ರೆಸ್ಸದ ಬಗ್ಗೆ ಪಾತಾರೆ ಬಂದಿತ್ತು ಕಂಡ ಕೈ ಕೊಯ್ಪಿನ ಬಗ್ಗೆ ಒಂಚೂರು ಪಾತಾರೆ ಡಿಲೈನಿ ಪಂಡ ಅಂತೆ ಮುಲ್ಪ ಜನ ಒಳ್ಳೆ ನಕುಲಂಜಿ ಫೋನ್ ನೋಡುವ ಕಾಪನೆ ಅನ್
ಓಕೆ ಇಂಚ ಒಂಜೊಂಜಿ ಪುಂಡಿ ಮೂಜಿ ಪುಂಡಿ ಆವಳು ಪುಂಡಿ ಬಂದಾಗ ನಮ್ಮ ಟ್ವಿಸ್ಟ್ ಡೇತ್ ಬರ್ಪುಂಡು ಆತು ಆಯಿಲ್ ಓಕೆ ಮೂಲು ತಗೋಲಿ ಕರೆಕ್ಟ್ ಬರೋಂದು ಇಂಚ ಮೂಜಿ ಪುಂಡಿ ಅಂಡ ಕೊರಲ್ಲು ಮತ್ತು ಸ್ಟ್ರೈಟ್ ಮಲ್ಪೋಡು ಅದು ಬಕ್ಕೊಂದು ಜಸ್ಟ್ ಈತೇನು ಕಲೆಕ್ಟ್ ಮಾಡ್ತದೆ ಜಸ್ಟ್ ರೊಟೇಟ್ ಮಾಡ್ತದೆ ತಿರ್ಗೋದು ಇವಾಗ ಇಂಚ ಮಾಡ್ತದೆ ಪಾಡೋದು ದೇವನ್ನಾಗ ನುಂಗಾರಿಗೋಸ್ಕರ ಮೇ ಬಿ ಕರೆಕ್ಟ್ ಬತ್ತು ಪುಂದೇನು ಅವೇನು ಪುನಿಕದಿಂದ ಬಕ್ಕಲಡ್ಡೆ ಇಂಚ ಪುನಿತ ಜಾಗ್ರತೆಯಿಂದ ಬಕ್ಕಲ್ಲಾಯ್ಕೆ ಬರ್ಸ ಮತ ಬತ್ತಂಡ ನೀರು ಉಂತುಜಿ ಅಲ್ಪ ಬಕ್ಕ ಕತ್ತಿದ ಬಗ್ಗೆ ಪನೋಡಂಡ ಆ ಒಂದು ಕತ್ತಿಗೆ ಪರ್ಕತ್ತಿ ಬಂತೇರು ಪರ್ಕತ್ತಿ ಬಂದಾಗ ಕೈಗೈಪಿನ ಕತ್ತಿಂದೆ ಪರ್ಕತ್ತಿ ಬಂದಾಗ ಒಂದೆಟ್ಟು ಟೀತ್ ಶಾರ್ಪ್ ಉಪ್ಪು ಒಂದು ಸುಮಾರು ಟೈಮ್ ಹೊಡ್ತಿತ್ತು ಯೂಸ್ ಅವನ್ನ ಕತ್ತಿ ಇತ್ತೆ ಯೂಸ್ ಅವನುಂಡು ಆತೆ ಒಂದೇನ ಕೈ ಉಂಡು ಪಂಡ ಒಂದು ನರ್ಸಿನ ಕೈ ಅಂಚದ್ದು ಮಸ್ತ್ ಈಸಿ ಕೊಯ್ಯಾರೆ ಪಂಡ ಕಂಪೇರ್ ಟು ಬಿತ್ತದ ನೆಕ್ ಜಸ್ಟ್ ಇಂಚ ಒಂಜಿ ನಾಲೇನು ಕೊಯ್ಯಿಂದ ಮೂಜಿ ಒಂಜಿ ಪುಂಡಿ ಆಪು ಇಂಚ ಜಸ್ಟ್ ದಿಂದಾಂಡ ದೀವಡರ ಹೊರಡು ಓಕೆ ಪಂಡ ಆಯ್ತು ಏನ್ ಪನ್ನಿಟ್ಲದ ಚೂರು ಮಿಸ್ ಆದುಪ್ಪು ದೇವ ನೇಲ್ನ ಆಫ್ಟರ್ 6 or 7 ಇಯರ್ ಹಿಡ್ದು ಬಕ್ಕ ಕೈ ಕೊಯ್ಪುನು ಒಂದೇನು ಕೈ ಕೊಯ್ನಾಗ ಏನೋ ಮತ್ತು ನಮ್ಮ ಮುಂಜಾಗ್ರತೆ ಕ್ರಮ ವಹಿಸೋಡು ಬಂದಾಗ ಮೈನ್ ಅದು ಮೊನೆಗೆ ಎಲರ್ಜಿ ಮತ್ತು ಎತ್ತಿನಾಕಲು ಮಾಸ್ಕ್ ಪಾಡ್ನ ಬೆಸ್ಟ್ ಮಾಸ್ಕ್ ಇಜಿನ ವೈರಸ್ ಏನಂಡಲ್ಲ ಕಟ್ಟುನ ಅದು ಬಕ್ಕ ಉದ್ದಕ್ಕೈತೆ ಅಂಗಿ ಪಾಡ ಬೆಸ್ಟ್ ಇಜಿನ ಇಂಚ ಮತ್ತು ಮಕ್ಕಳು ಒಂದು ಬೋರುಂಡು ಪೊಕ್ಕೆ ಮಾತ ಬೋರುಂಡು ಅಲ್ತು ಬಕ್ಕ ಕುಡಂಜೇನ ಬಂದಾಗ ಎನ್ನ ಪಂಡ ಚಾನಲ್ ವೀಡಿಯೋ ಜಾಸ್ತಿ ಜನ ತೂಂದಿಜ್ಜೇರು ತೂಜಾಡಲ್ಲ ಮಲ್ಲೆ ಜಿಂಚಿತ್ತಿನ ವೀಡಿಯೋಲೇನು ಆಯ್ನತ್ತು ಜೋಕುಲೆಗ್ ತೋಜೆಯಲ್ಲಿ ದೇವನ್ನಾಗ ಜೋಕುಲೆಗ್ ನಮ್ಮ ಉನ್ಪುನ ನುಪ್ಪೊಲ್ಪುರ್ದು ಬರ್ಪುಂಡು ಏನ ಮತ್ತು ಬೇಲೆಂಡೊಂದು ಗೊತ್ತಿಜ್ಜೆ ಆಯ್ತ ಬಗ್ಗೆ ಹೆಚ್ಚಿನ ಕಲೆ ಅಂಚಿನ ಕಲೆಗಂತೆ ನಾಲೆಜಿಗೋಸ್ಕರ ಏನು ವೀಡಿಯೋ ಮಲ್ತೊಂದುಲ್ಲೆ ತೋಜಾಡಲ್ಲ ತೊಂದರೆ ಅಜ್ಜಿ ತೋಜಾಡ ಬಾರಿ ಅಡ್ಡೆ ದೇವನ್ನಾಗ ನಮ್ಮ ಏನು ಅಂಗಡ್ಡು ಕಮ್ಮಿಗೆ ತಂದು ಏತು 20 ರೂಪೀಸ್ಗೆ ಧರ್ಮ ಮಕ್ಕಳು ಸೊಸೈಟಿ ತಗೊಳ್ಳಿ ಧರ್ಮ ಬರ್ತಾರೆ ಹಣ್ಣು ಒಂದೇ ಪಿರವು ಏತು ಹಾರ್ಡ್ ವರ್ಕ್ ಉಂಡು ಏತು ಬಂಗೊಂಡೊಂದು ಮಲ್ತಂಡನೆ ಗೊತ್ತಾಗ ಮಲ್ತಿಜಿನಲ್ಲ ಮಲ್ಲೆ ಜಿಂಚ ಮತ್ತು ವರ್ಕ್ ಮಲ್ಪನಾಗಲಿ ಒಂಜಿ ರೆಸ್ಪೆಕ್ಟ್ ಕೊರಲಿ ಎಂದು ಪನ್ಪಿನ ಉದ್ದೇಶ ಆತಿ ರೆಸ್ಪೆಕ್ಟ್ ಕೊರ್ಜಾರ ಮಲ್ಲೆಜ್ಜಿ ರೆಸ್ಪೆಕ್ಟ್ ಕೊರ್ಪನಾಗಲು ಕೊರ್ಪೇರು ಆಂಡ ಒಂಜಿ ದಾದನೊಂಜಿ ಎಜುಕೇಷನ್ ಬೇಸ್ಡ್ ಮಲ್ಪನು ವಾವ ಅಲಾಟ್ ಕೊಟ್ಟು ವೀಡಿಯೋ ಮಲ್ಪನ ಕಲೆಗೆ ಸಪೋರ್ಟ್ ಮಲ್ಪಾರು ಒಂಜಿ ದಾದನೊಂಜಿ ಎಜುಕೇಷನ್ ಬೇಸ್ಡ್ ವೀಡಿಯೋ ಮಲ್ಪಕಂದು ಎನ್ನದು ಮಲ್ಪನಾಗಲು ಮಲ್ತೊಂದುಲ್ಲಾರ ಥ್ಯಾಂಕ್ಸ್ ನಿಕಲ ಸಪೋರ್ಟ್ ಇಂಚನೆ ಎಪ್ಪಾಡು ಯಾನು ಏತಪ್ಪನಾಥ ಕೊಯ್ಪೆ ಆತೆತ್ತ ಟೈಮ್ ಲ್ಯಾಪ್ಸ್ ದೀಪೆ ತೂಲಿ ಇಷ್ಟ ಅಂಡ ಲಾಸ್ಟ್ ಮುಟ್ಟ ಬೊಕ್ಕ ದರ್ಪಣೆತ್ತ ವೀಡಿಯೋಲ್ ಆತಿ ಮಲ್ಪರೆ ಟ್ರೈ ಮಲ್ಪೆ ಯಾನು ಮುನಿ ಎಜ್ಜಿಂದ ಮಲ್ಪರೆ ಆಪ್ಜಿ ಮೇನ್ ಅದು ವೀಡಿಯೋ ಅಲ್ಪರೆ ಟ್ರೈ ಮಲ್ಪೆ Close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll. ಯಾನ್ ಕೇಕ್ ಒಯ್ಯಾರ ಒರಿ ಎಂದು ಬಾರಿ ಮಂಡೆ ಬೆಚ್ಚೊಡಿತ್ತೆ ನಮ್ಮ ಬ್ಯಾಂಗ್ಳೂರ್ದ ಡಾನ್ ಬರೋಂದುಲ್ಲೇರು ಬಲೆ ನಿಕ್ಕಲ ಕತ್ತಿಗೆ ಅಂದೆ ಬಲಂದೆ ಕೇಕ್ ಒಯ್ದು ಪೋ ಏನೇ ಜೋರುಂಡ ಓಂಡಿ ಐಫೋನ್ ಓಂಡಿಯಾ ಬೆಂಗಳೂರದು ಬಂದಾಗ ಐಫೋನ್ ಕಂಡ್ರೆ ಅಂತೆ ಗಾಯಸ್ ನಮ್ಮ ಬೆಂಗಳೂರ್ದು ಅನ್ನೇ ಬತ್ತೀರಿ ಕೈ ಕೊಯ್ಯಾರೆ ಅಂತ ಬೆಂಗಳೂರದ್ದು ಫಾರ್ಬೆ ಇದ್ದೀರಿ
ನಮಸ್ತೆ ಮಾತಾಡಕ್ಲ ಹೋಗ ತೊಂದಲ್ಲ ತೋಜೊಂದಿಲ್ಲ ವಿಶೇಷ ಮಾತಾ ಪನ್ನಡಿ ಒಂದು ಗ್ಲೂಕೋಸ್ ಕೊಡ್ತೀನಿ ಕೆಪ್ಪೆ ಏನದೇ ಚೆನ್ನೈ ತಾಣ ಗೆತ್ತಾಣ ರೈತ ದೇಶದ ಬೆನ್ನೆಲುಬು ನಿಜ ಸಿನಿಮ್ಯಾಟಿಕ್ ಪೂರ ಪಾಡ್ರಜ್ಜ ಸಿನಿಮ್ಯಾಟಿಕ್ ವೇಸ್ಟ್ ಮಾರೆ ಅವ್ರು ನೂದು ವೀವುಲಿತ್ತೆ ಬಂಗೋಡ ಮಲ್ಲಜ್ಜ ವ್ಯೂಸ್ ಮೇನ್ ಅದು ನಮಕ್ ಬೊಕ ಕಂಟೆಂಟ್ ಮೇನ್ ಕಂಟೆಂಟ್ ನೇರ್ಗೆ ಏನ್ಪೀರಿಯ ಕಂಟೆಂಟ್ ಇದ್ರೆ ಸುಮಾರು 7 ವರ್ಷದ್ದು ಬೊಕ್ಕ ಒಂದು ಇನ್ನು ಯಾವ ಪೂರ ನಿಜ ಎಲ್ಲ ಬರ್ತದೆ ನಾನು ಖಾಲಿ ವಿಡಿಯೋಗೋಸ್ಕರ ಓಕೆ ಓಕೆ ನಿನ್ನೊಂಜಿ ಬೇಲೆನ್ ಮೆಚ್ಚಿ ಏನು ಅಲ್ಲ ನಿಖಲ್ ಬೆಂಗಳೂರಿಗೆ ಹೋದೊಂದು ಸಾಫ್ಟ್ವೇರ್ ಬಂದು ಸಾಫ್ಟ್ವೇರ್ ಕಂಪ್ಯೂಟರ್ ತಿನ್ಪಾರ ಅದೇ ಸೋಬಕ್ಕ ಬಂಜಿದಿ ನೋಡುದೇನೆ ಆಯ್ತಾ ಮೊಬೈಲ್ ತಿನ್ನೋಡು ತಿನ್ನೋಡು ನಾವು ಐಕ್ಯತೆ ಬತ್ತೀನಿ ಅನಿತ್ತು ಐಕೆ ಬೆಂಗಳೂರಿಗೆ ಬೈದ್ದೆ ಹೇಗೆ ಟ್ರೈನರೇ ಹಾಂ ಒಂದಟ್ಟು ಏಮದ ಚಿತ್ರ ಇಜ್ಜಾತ ಇಜ್ಜಿ ಸರಿ ಓಕೆ ಗಾಯ್ಸ್ ಫೈನಲಿ ಯಾವ ಎನ್ನ ರೇಂಜ್ ಗೀತಿ ಯಾವ ಒಂದು ಅರ್ಧ ಗಂಟೆ ಕೊಯ್ನ ನನ್ನದೇನು ಎಲ್ಲ ಕೊಯ್ಪೇರಿ ಪಕ್ಕ ಕೈ ಕೊಯ್ಯರಂದು ಬೈದ್ನಾರು ಅಡೆಗೆ ಮಂಗೆ ಮಲ್ತು ಉತ್ತೊಂದಿರಿ ಟ್ರೈನರ್ ಏಂಜೆ ನನ್ನ ಕೈಗೆ ಮತ್ತೆ ಕೊಯ್ಪುನ ಕೈ ದೂರ ಬಾರಿ ಪೊರ್ಲಾಣ್ ಮಾರೆ ಅದ ಬಂಜಿಗೆ ಏನೇದಿಲ್ಲ ನುಪ್ಪು ಕೊಡು ನುಪ್ಪು ಎಂಚ ಮತ್ತೆ ಬರ್ಬೋದು ಗೊತ್ತಾಗತ್ತ ನಿನ್ನ ಅವಳು ಕಾಸು ಕೊಡಿ ಸರ ಬರ್ಬೋದು ಅದಕ್ಕೆ ಮತ್ತೆ GST ಮಾಡುವ ಓಕೆ ಬಾಯ್ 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 ಸಿ ಯು ದನ ಎಲ್ಲ ಕೊಯ್ಯರಿ ದನ ಬರ್ತೀರಿ ಬರ್ಕಂತೀರಿ ಬತ್ತೇರಡೆ ಯಾವ ಬೊಕ್ಕ ಎಲ್ಲ ಒಂಜಿ ತುಂಬನೊಂದು ಪ್ಲ್ಯಾನ್ ಇಡಲ್ಲ ದೇವರ ರೇಟು ಒಂಜಿ ಬರ್ಸ ಬಂಡ ತುಂಬೋಲಿ ಟ್ರೈನ್ ಶನಿವಾರ ಅಲ್ಲನಾ ಹಾಂ ತುಂಬರೆ ಬಲವ ಗೋಡಿ ಎಲ್ಲ ಬರ್ಬೇಕೆ ಸರಿ ಗೋಡಿ ತುಂಬಿ ನಮ್ಮ ತೀಯ ಇವನೇ ಮತ್ತೆ ಕಟ್ಟೋರು ಎತ್ತು ಮರೆ ಕಟ್ಟೋಡ ಕಟ್ಟಡ ಒಂಚೂರು ಹಿಂಗೆ ಮಿಸ್ಸಿಂಗ್ ಒಂದು ಮೆಲ್ಲಯ ಕರೆಕ್ಟ್ ಒಂದು ಸ್ಟಾರ್ಟಿಂಗ್ ಬೆಂತಿನ ಮಾರೆ ಇದೆಲ್ಲ ಖರ್ಚು ಎತ್ತು ಮಾಲ್ದೆ ನೆಕ್ಕು ಗ್ಯಾಸ್ ಒಂದೇಕ್ ಬಾಲ್ಪನ ಖರ್ಚು ನಿಂಗೆ iPhone 14 ಆರಾಮ್ ಮಾಡಬೇಕು ಅಣ್ಣ iPhone 14 ನಾನು ಬಂದಿದ್ದೀನಿ ಅಪ್ಪ ಹಿಂದೆ ಖರ್ಚು ಮಾಲ್ದ ನಮ್ಮ ಹೆಲ್ತ್ ಒಂಚೂರು ಅಡ್ಡಪ್ಪ ಬಂದ ಇನ್ನೊಂದು ಜಾಲಿಯೇ ಬೇತೆ ನಾನು ಮಲ್ಲ ಡ್ರೀಮ್ ಕೋಟಿ ಗಟ್ಟಲೆ ಕಾಸು ಬೋಡು ಇಂಚ ಕಂಡ ಮತ್ತೆ ಬೆನ್ನೊಂದು ಆವ ಬಂಗೊಂಡಿ ಕಂಡ ಬೆಂದು ಕೋಟಿ ಗಟ್ಟಲೆ ಮಲ್ಪರೆ ಬಂಗೊಂಡು ಹಂಗ ಇದು ಮಲ್ಪಲಿ ಅಲ್ಲ ಓಕೆ ಒಂದು ವಿಡಿಯೋ ಐತೆ ನನ್ನ ದರ್ಪುರ ಒಂದು ವಿಡಿಯೋ ಅಲ್ಪರೆ ಟ್ರೈ ಮಲ್ಪೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಷ್ಟ ಆಯ್ತು ಏನೋ ಬಡಂಡಲ್ಲ ಮಲ್ಪಲೆ ಫೈನಲ್ ಅದಲ್ಲ ಪಂಡ್ರಂಡ ದಾಲಜ್ಜಿ ಪಂಡ್ರೆ ಕತ್ತಲೇನ ಎಂಚ ತೋದಿರಿ ಮೂಲ ಮಾತ ಸನ್ಸೆಟ್ ವ್ಯೂ ಸಾಕತ್ತೋರಿ ಅಲ್ಲ ಅವಳು ಅರ್ಧ ಸಂದ್ರೆ ಬರೋದು ಈ ಫೋಟೋಲ್ ಎಡ್ಡು ಬರೀ ಏನೇಟೆ ದೇಪುಲಂಜಿ ನಮ್ಮ ಮೂಲ ಮಿತ್ತದ ಕಂಡದ ಮತ್ತು ಮೂಜಿ ಕಂಡದ ಕೊಯ್ದಾಂಡ್ರಿ ಅವು ಮೆಷಿನ್ ಕೊಯ್ಪನ್ ಆಯ್ತಾ ವೀಡಿಯೋ ಮಲ್ಪರೆ ಪೋಯ್ಜಿದೆ ಪನ್ನಾಗ ಅವು ಆ ಮೆಷಿನ್ ಕೊಯ್ಪನ ವೀಡಿಯೋ ಆಲ್ರೆಡಿ ನಿಕುಲು ಮಸ್ತ್ ತುದ್ಲಪ್ಪರ್ ಲಾಸ್ಟ್ ಟೈಮ್ ಪಾರ್ದುಲೆತ್ತೆ ಐಟ್ ಅಂಚಿತ್ನದ ಸ್ಪೆಷಲ್ ಇಜ್ಜಿ ನನ್ನೆಲ್ಲ ಕೆಲವು ಕಂಡದ ಕೊಯ್ಯರೆಂಡು ಅಂಚಾದು ಅವು ಕೊಯ್ನಾಗ ಪಾಡುವೆ ಇತ್ತೆ ಓ ಕತ್ತಿನ ಬುದ್ಧಿ ಬತ್ತೆ ಶಿಟ್ ಕತ್ತಿ ಬತ್ತೊಂಬತ್ತದು ಪಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ ಓಕೆ ಕತ್ತಿ ಬತ್ತೊಂಬತ್ತೆ ಅವೇ ಪಂಡ ಮಿಷಂಡ್ ಮಿತ್ತದ ಕಂಡೋಲೇನು ಕೊಯ್ನು 4 ಕಂಡೋಲೇನು ಅವು ಜಸ್ಟ್ ಹವಾರ್ಡ್ ಹಾಕೊಂಡು ಬಟ್ ಒಂದು ಡೇ ತಗೊಂಡು ಪಂಡಂದು ಒಂದು ಹಾರ್ಡ್ ಹೆವಿ ಹಾಕೊಂಡು ಪಂಡ ದಮ್ಮು ಉಪ್ಪುಂಡು ಅಲ್ಲಿ ಜನಲ ಆತೆ 5 ಜನ ಬಂದಿತ್ತ 2 ಜನಕ್ಕೆ ಒಂಜಿ ಚೂರು ಬಿಸಿ ಇಲ್ಲ ಹಾಕಲು ಅಂತ ಬೈಜೇರು ಒಂದು 5 ಜನ ಓಕೆ ಕೊಯ್ಯೊಂದು ಉಳ್ಳೇರು ದೊಂಬುಡು ಪಾಪ ಕರಂಚಿ ಕೊಯ್ಯಾರ ತಾರುಂಡು ಮಾರೆ ಒಳ್ಳೆ ತಾರುಂಡು ಹುಲ್ಲು ಇದು ಹೊರ ತಾರದು ಕುಲಿಯನ್ನು ಮಿತ್ತು ಬರ್ರೆ ಬಂಗಣ್ಣ ಅಂದೆಟ್ಟು ನೀಶನ್ ತುಂಬರ ಬರ್ರೆ ಅನ್ಪುನ ಚಜ್ಜಿ ತೋರ ಐತಿ ಆಯನ್ ತುಂಬರ ಬರ್ರೆ ಅನ್ಪುನ ಚಜ್ಜಿ Trust, yeah. No, I don't wanna waste what's left. And on
ಅದು ಕೇಕ್ ಇದಾಂಡು ಕೊಯ್ದಾಂಡು ಎಂಚಲ ನಾನು ಎಲ್ಲ ತುಂಬುಂಡು ನಾನು ಕೆಸರು ತುಲಿಗೆ ಕೆಸರು ನೇಜಿಗೆ ಹೋಗ್ತೀನಿ ಅಂಚ ಆತಂದು ನೇಜಿ ನಡ್ರೆ ಹೋಗ್ತೀನಿ ಅಂಚ ಓಕೆ ಪಂಡ ಕೇಕ್ ಇದಾನು ನಾನೆಲ್ಲ ತುಂಬಾರೆ ತುಂಬುನಲ್ಲ ಒಂಜಿ ವೀಡಿಯೋ ಅಲ್ಪುಗ ಎಲ್ಲ ನಾನು ತುಂಬುನಾಗ ಒಂದು ಬರ್ಸ ಬತ್ತೆ ಜೆಂಡೆ ಆವತಿ ಬಲ್ಕಿರಿ ಉಂಡು ಓಕೆ ಪಂಡ ಒಂದು ಕಂಡ ಏನೋ ಉಂಡು ಪಂಡ ಕೊಯ್ಪು ಕಂಪ್ಲೀಟ್ ಆದಿನಿ ಕಾಂಡು ಆಲ್ರೆಡಿ ವರ ಪಂಡ ನಂದು ಮೇ ಬಿ ಆ ಪಂಜನಲ್ಲಿ ತೊಂದರೆ ಜಿ ಪಂಡ ಫುಲ್ಲು ಸುಸ್ತಾತಂದು ಏನೋ ಬಂದಾಗ ಏನು ದಾಲ ಕಾಂಡರಿಂಚ ಕುಯ್ತಿಜ್ಜಿ ಏನಾರು ಜಾಸ್ತಿ ಆ ಕಡೆ ಸುಸ್ತಾವು ಏನು ಪಂಡ ಕೋಡೆ ನೈಟ್ ಬೇರೆ ದಾರಿ ಹೋಯ್ತು ನಿದ್ರೆ ಮತ್ತು ಕಜೇರಿದಿತ್ತೆ ಪಂಡ ಒಂದು ಕೊಂಡ ಏನುಂಡು ಅವು ಅಕ್ಕಳು ಮತ್ತಂತೆ ಸ್ಪೀಡ್ ಹೋಗಿ ನೆಟ್ಟಾಂಡು ಈ ಜಿಂಡೆ ಇನಿ ಕಾಪು ನತ್ತು ಪಂಡ ಅವು ಪ್ರಾಬ್ಲಮ್ ಏನೋ ಬಂದಾಗ ಅವು ಫುಲ್ಲು ತಾರುಂಡು ಒಂಜಿ ಬೊಕ್ಕ ಫುಲ್ಲು ನಡುಟು ಪಜಿರಿತ್ತು ನಂಚಾದು ನಾನು ಇಂಚ ಏನ ಕಂಡ ಏನಂದು ಪನ್ನಾಗ ಒಂಜಿ ದಿನ ನಿಜವಾದಂಡ ನುಂಗರೆ ಬಿಡೋಡು ನಮ್ಮ ಕಂಡೋಡಿ ನುಂಗರೆ ಬುಂಡ ಲಾಯ್ಕ್ ನುಂಗುಂಡು ಅಂಡ ಎಂಕ್ ರಜೆಪ್ಪು ಶನಿವಾರನೇ ಅಂಚಾದು ಎಲ್ಲೆನೆ ಕಟ್ಟುಡು ಎಲ್ಲೆ ಬೈಯಾಡು ಕಟ್ಟುನ ಪ್ಲ್ಯಾನ್ ಇಡಲ್ಲ ಕಟ್ಟುನಲ್ಲತ್ತೆ ವೀಡಿಯೋನ ಮಲ್ಪರೆ ಟ್ರೈ ಮಲ್ಪೆ ಟೈಮ್ ತಿಕ್ಕಂಡ ಮಲ್ಪೆ ಪಂಡ ಯಾಲ್ನ ಬೇಲೆ ಮಲ್ಪಡಪ್ಪ ಖಾಲಿ ವೀಡಿಯೋನೇ ಮಲ್ತ ಅಂಕುಲ್ ನಂಚೆಜ್ಜಿ ಇಜಿಂಡ ಏರಲ್ಲ ಇತ್ತೆರಡು ವೀಡಿಯೋ ಮಲ್ಪರೆ ಬಂದು ಕಟ್ಟುವೆ ಸೊ ನಿಗುಲು ತೂವರೆ ಮಸ್ತ್ ಈಸಿ ತೋಜು ಒಂದೇ ಮೆಷಿನ್ ಅಂಡ ಒಂದೇ ಕೊಂಚ ಜಸ್ಟ್ 40 ಮಿನಿಟ್ಸ್ದ ಬೇಲೆ ಎತ್ತಂಡು ಫುಲ್ ಕಂಪ್ಲೀಟ್ ಪ್ರೊಸೆಸ್ ಅವೇ ಮ್ಯಾನ್ಯುವಲಿ ಅಂಡ ಒಂದೇ 40 ಮಿನಿಟ್ಸ್ದ ಬೇಲೆ ಮೆಷಿನ್ ಅಂಡ ಮ್ಯಾನ್ಯುವಲಿ ಮಲ್ಪುಂಡ 4 ದಿನ ಕಂಪ್ಲೀಟ್ ಬೇಲೆ ಅಂಡು ಪಂಡ ಖಾಲಿ ಕೊಯ್ಪುನಂತು ಕೊಯ್ಪುನ ದರ್ಪುನ ಬೊಕ್ಕ ಒಂದೇ ನುಂಗವನ ಮತ್ತು ಸೇರ್ಪದ ಮನ್ಪುನೆ ಅವೇ ಪಂಡ ಏನು ಮೆಷಿನರಿ ಮತ್ತು ಜಾಸ್ತಿ ಅದು ಒಂಜಿ ಲೆಕ್ಕಡು ಅಗ್ರಿಕಲ್ಚರ್ ತಕಲೆ ಯೂಸ್ ಆಂಡು ಹೆಲ್ಪ್ಫುಲ್ ಆಂಡು ಅಂಡ್ ಒಂದೊಂಜಿ ದುಂಬುದ ನಮ್ಮ ಸಾಂಪ್ರದಾಯಿಕ ಶೈಲಿದ ಕೃಷಿ ಒಂದೇನಂಜಿ ತೋಪಕ ಪನ್ಪಿನಂಜಿ ಉದ್ದೇಶಡು ವೀಡಿಯೋ ಮಲ್ತೊಂದುಲ್ಲ ಕೊಯ್ಪುನಲತ್ತೆ ಪಂಡ ವೀಡಿಯೋ ಮಲ್ಪರೆ ಯಾಲ ಕೊಯ್ಯೊಂದಿತ್ತು ಅಂಚೆ ಅದು ನಿಗದೆ ಫುಲ್ಲು ತೋಪಾಯ ಜೈಕೋಸ್ಕರ ನಾನು ಕೋಡೆ ಬೈಯಾಡು ಹೋದು ಕೊಯ್ದು ಮತ್ತು ವೀಡಿಯೋಗೋಸ್ಕರನೇ ಕೊಯ್ತಿ ನಾವು ಅಲ್ತು ಬೊಕ್ಕ ಸ್ಟಾರ್ಟಿಂಗ್ ಒಂಜಿ ಎನ್ನ ಗಂಡನ ಕೊಯ್ಪುನ ಯಾನೇ ಸ್ಟಾರ್ಟ್ ಮಲ್ಪಕಂದು ಸ್ಟಾರ್ಟ್ ಮಾಡ್ತೀನಿ ಉನೇನಿತ್ತ ಅಂಡ ಸುಗ್ಗಿ ಮಲ್ಪನ ಪ್ಲ್ಯಾನ್ ಇಡಲ್ಲ ಸುಗ್ಗಿ ಬಂದಾಗ ಒಂದೇನಿತ್ತ ಅವರ ದತ್ತದು ಮತ್ತು ಮಲ್ಪುಕ ಅಂದು ಇನ್ನೊಂದುಂಡು ಬೊಕ್ಕ ಗೊತ್ತು ಜೀನಂದು ಬೊಕ್ಕ ತೋಡಪ್ಪ ಫೈನಾನ್ಷಿಯಲ್ ಇಲ್ಲ ಮೇ ಬಿ ಮಲ್ಪೆ 90% ಮಲ್ಪೆ ಬೊಕ್ಕ 10% ಫಂಡ್ ರ್ಯಾಪಿಜಿ ಒಂದೇನೋ ಉಂಡು ಒಂದೇನು ನಾನು ಎಲ್ಲ ಪಗೆಲ್ಡು ಬರ್ತದೆ ಒಂದಕ್ಕೆ ಈತ ಸೂಡಿ ಬನ್ಪ ಒಂದು ಸೂಡಿಂದ ಅವಳು ಪುನಿಕದಿಂದ ಲಾಯ್ಕ್ ಡ್ರೈ ಅದು ನುಂಗೊಂಡು ಬೊಕ್ಕ ಕಟ್ಟರೆ ನಮಗೆ ಈಸಿ ಆಪಣ ಅಂಚೆ ಅದು ನಿಜವಾದ ಇನಿಯೇ ಮಿತ್ತು ದೀತಂದು ಎಡ್ಡೆ ಎತ್ತು ನಾಂಡ ಎನ್ನಂಚೂರು ಎನರ್ಜಿ ಲೋ ಆತನು ಅಂಚೆ ಅದು ಇನ್ನಿದು ಒಂದಿಜ್ಜಿ ಓಕೆ ಬಾಯ್ ಒಂದು ವೀಡಿಯೋ ಇಷ್ಟ ಅದು ಪುಂದೇನು ಇಷ್ಟ ಲೈಕ್ ಮಲ್ಪಲಿ ಇಷ್ಟ ಆದ್ರೆ ಡಿಸ್ಲೈಕ್ ಮಲ್ಪಲಿ ಇಂಚಿತ್ ನಾನೇ ಹೆಲ್ಪ್ಫುಲ್ ಆಯ್ನ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಬಾಯ್ ನಾನು ಎಲ್ಲ ತಿಕ್ಕ ಓಕೆ ಇನಿ ಪಂಡ ಮೂರನೇ ದಿನ ನಮ್ಮ ಕೈ ಕೊಯ್ದು ಪಂಡ ಸ್ಟಾರ್ಟ್ ಮಾಡ್ತದೆ ಮೂಜಿ ದಿನ ಕೋಡೆ ಕೊಯ್ತೀನಿ ಇನಿ ಒಂದೇನು ಪತಂ ಬರ್ತದೆ ಓಲ್ಡ್ ಸ್ಟೈಲ್ ದರ್ಪಣ ಮತ್ತು ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪೆ ಅದೇ ಬಂದಾಗ ಮೇನ್ ವೀಡಿಯೋ ಮಲ್ಪಲ್ಲಿ ಆತಿ ಒಂದು ನಿಗುಲು ಏನು ತೊಗೊಂಡಿಲ್ಲ ಒಂದೇ ಪನ್ಪೇರು ಪಡಿಮಂಚ ಒಂದು ಪಡಿಮಂಚ ಒಂದತ್ತು ಯೂಸಸ್ ಏನೋ ಬಂದಾಗ ನಮ್ಮ ಕಟ್ಟಿದಿನ ಕೈ ಏನು ಹಾಕ್ಕೊಂಡು ಅವೇನು ದರ್ತದ್ದು ಬಾರೊಂದು ಸಪ್ರೇಟ್ ಮಲ್ಪರೆ ಒಂದು ಯೂಸ್ ಹಾಕೊಂಡು ಒಂದು ಮಸ್ತ್ ಓಲ್ಡ್ ಪಡಿಮಂಚ ಒಂದೇ ಮಲ್ಲ ಸೈಜ್ದ ಒಂದೆಟ್ಟು ಒಂದೇ ಕಿನ್ಯ ಸೈಜ್ ಬರ್ಕೊಂಡು ಒಂದೆಟ್ಟು ಎಂಚ ಬಿಲ್ಡ್ ಮಲ್ದೇರು ಬಂದಾಗ ಇಂಚ ಒಂದು ಹಾಕುವೇರು ನಮ್ಮ ಮುಲ್ಪುರ್ದು ಹಾಕನಾಗ ಈ ಹೋಲ್ಸ್ ಏನೋ ಉಂಡು ನೆಟ್ ಬಾರ್ ತಿರ್ತು ಹೋಗಿ ಒಂದು ಬಣ್ಣ ಮಸ್ತ್ ಓಲ್ಡು ಏತು ಓಲ್ಡು ನೆಂಕ್ಲೆ ಗೊತ್ತಜ್ಜಿ ಒಂಜಿ ದುಂಬುದ ಮರ ಮತ ಒಂದು ಮಿತ್ತಿತ್ತು ನಾವೇನು ಅಲ್ತಡೆ ಒಂದು ಸಮ ಮಲ್ತೀನಿ ಅಣ್ಣಲ್ಲ ಹತ್ತು ಗಟ್ಟಿಜ್ಜಿ ಅಲ್ತ ಪಕ್ಕ ಒಂದೆಟ್ಟು ಏನೋ ಬಂದಾಗ ಆ ದುಂಬು ಬಾರು ಫುಲ್ ಆವನಿತ್ತು ಬಾರು ಫುಲ್ ಆದು ನೆಲರ್ದು ಇಡೆಗೆ ತಾಗಂಡ ಮನಿ ಬಾರು ಅದಾಗ ಒಂಜಿ ತಾರಾಯಿ ಮತ್ತು ದರ್ತದ್ದು ಒಂಜಿ ಕ್ರಮ ಮತ ಮಲ್ಪನ ಒಂಜಿ ಒಂದುಂಡು ಅಂಡ ಇತ್ತೆ ಬಾರು ಮತ ಫುಲ್ ಆಪುಜಿ ಅವಳ ನಮ್ಮ ಕಂಡುಂತ ಆವರಣೆ ಒಂದು ಮಸ್ತ್ ಕಿಂಜ ಗಂಟ ಮಲ್ಲ ಕಂಡ ಎತ್ತುಂಡು ಹಾಕೊಂಡು
ಒಂದೆತ್ತ ಮೇಯ್ನ್ ಯೂಸ್ ಅವೇ ಒಂಜಿ ದರ್ಪಾರೆ ಅಲ್ತು ಬೊಕ್ಕ ಪಾರ ಒಂದು ಮನ್ಪ ನಮ್ಮ ಸಪ್ರೇಟ್ ಮಲ್ಪ ಆ ಟೈಮಲ್ಲಿ ಒಂದು ಯೂಸ್ ಆಪು ಇಂಚ ಮತ್ತು ದರ್ಪನಾಗ ಪಂಡ ಈ ಮಂತ್ ಪೊಲಿ ಪಾಡುಜೇರು ಕೆಲವು ಮಂತ್ ಪೊಲಿ ಪಂದು ಒಂಜಿ ಪಾಡುವೆರು ಪಂಡ ಪರ್ಬೋರ್ದು ದುಂಬಂಡು ಒಂಜಿ ತಿಂಗಳು ಉಪ್ಪುಂಡು ತಿಂಗಳಿಗೆ ಏನಾನ್ ಪೇರು ಗೊತ್ತಿಜ್ಜಿ ತುಳುಟು ಆ ತಿಂಗೊಳ್ಡು ಒಂಜಿ ಪೊಲಿ ಪಾಡುವೆರು ಪಂಡ ಪೊಲಿ ಪಾಡ್ನು ಪಂಡ ಒಂಜಿ ಬೀಟ್ ಉಪ್ಪುಂಡು ಅವು ಮೇ ಬಿ ತಿಕ್ಕಂಡೆ ಯಾನು ಪಂಡ್ರೆ ಟ್ರೈ ಮಲ್ಪೆ ಲಾಸ್ಟ್ ಪಾಡು ಟ್ರೈ ಮಲ್ಪೆ ತಿಕ್ಕಿಜಿಂದ ಸರ್ಚ್ ಮಲ್ತೂಲೆ ವೇಟ್ಲ ತಿಕ್ಕು ಮನಿ ತುಳುನಾಡು ಬೇಸ್ಡ್ ಓಲ್ಡ್ ವೀಡಿಯೋ ಮನಿ ಇತ್ತಂಡ ಓಕೆ ಗೈಸ್ ಪಂಡ ಕರೆಕ್ಟ್ ಬರ್ಪಂಡಿದ್ದೆ ಗೊತ್ತಿಜ್ಜಿ ವೀಡಿಯೋ ದೆಪ್ಪರೆ ಎರಲ ಜವನೇ ರೂಪ ನೆಟ್ಟೋಸ್ಕರ ಪಂಡ ತುಂಬರೆ ಯಾನೆ ತುಂಬೋಡು ಅಂಚಾದು ಫುಲ್ಲು ತುಂಬುನಲ ಒಂದುಲ ವೀಡಿಯೋ ಕಂಪ್ಲೀಟ್ ಆದ ಮಲ್ಪರೆ ಒಂದುಜ್ಜಿ ಇದೊಂದು ಸಾರಿ ಇದೆ ಬಂದಾಗ ಪ್ರವೀಣೆ ಇದ್ದೆ ಒಂಚೂರು ಬ್ಯುಸಿ ಇಲ್ಲಿ ಇದು ನಾಯದೇ ಇದ್ವಿ ವೀಡಿಯೋ ಒಂದು ವೀಡಿಯೋನ ಸ್ಟಾಪ್ ಮಾಡ್ತಿದ್ದೆ ಬಂದಾಗ ನಮ್ಮ ಪೋಪುನ ಸಾಧೀನಿ ಕುಲ್ ತೂವಲ್ಲಿ ಎಂಚ ಒಂದೊಂದು ಒಂಜಿ ಅಪ್ ಆ್ಯಂಡ್ ಡೌನು 300 ಮೀಟರ್ ಪ್ಲಸ್ ಉಂಡು ಪಂಡ ಲೆಂತ್ ಫುಲ್ಲು ಅಪ್ಪು ಪೋರಂಡು ಡೌನು ಪೋರಂಡು ಅಂಚಾದು ಜಾಸ್ತಿ ವೀಡಿಯೋ ಮಲ್ತಂಡ ತುಂಬ ರ್ಯಾಪ್ ಜೈಕೋಸ್ಕರ ವಿನೋದಕ್ಕ ಬಕ್ಕ ಬೇಬಿಯ ಕೊಲ್ಲೇರು ನಮ್ಮೊಟ್ಟಿಗಿನಿ ಒಂದಕ್ಕೆ ಮದ್ಮಾಲ್ ದೀಪ ಮನ್ಪೇರೆ ಅದೊಂದಕ್ಕೆ ಮದ್ಮಾಲ್ ದೀಪುಂದು ದೇವ ಅನ್ಪುನು ಮದ್ಮೆ ದೀಪುನೊಂದು ಮನೋಲಿ ಅದ ನೀಗೆಲ್ಲ ಪೊರಂಜೋಲಿ ನಾ ಚೀಟಿಂಗ್ ಮಾರೆ ಅದ ದುಂಬು ಪುದಾರ್ ದಿನಾಗ ಪೊರಂಜೋಲಿ ಬೋಡೆ ನಿಕ್ ತಕ್ಕ ದೀತಾರ ಒಂದು ಮದ್ಮಾಲ್ ದೀಪ ಮನ್ಪೇರತೆ ಆಗ ಮದ್ಮಾಲ್ ದೀಪುನೊಂದು ದೇ ಪುದಾರ್ ಬೈದೀನಿ ಮಂಡೇಡು ಅವು ಕಿರ್ಗೆರೆ ಬಲ್ಲಿ ಕಟ್ಟ ಮದ್ಮಾಲ್ ದೀಪಿನ ಸರ್ತ ಓಡ್ ನಂಗೆ ಸರ್ತ ದೀಗುಡ್ಲೆಗ್ ಮಂಡೇಗೆ ದಿರ್ತಿ ಆಯ್ತಾ ಪುದಾರ್ ಮದ್ಮೆ ದೀತಿ ನಿಂದು ಮಲ್ಪೊಲಿ ಆಯ್ತು ಮದ್ಮಾಲ್ ದೀಪುನೊಂದು ಮದ್ಮಾಲ್ ಒಟ್ಟ ಮದ್ಮಾಲೆ ಹೌದಾ ಮದ್ಮಾಲ್ ಇನ್ನೇನು ಗೊತ್ತುಂಡ ಈ ಕಂಡ ಬನಿವಕ್ಕ ಒಂಜಿ ಪೊಣ್ಣು ಒಂದು ಅಂಚ ನೆಟ್ ಆಣ್ ಗಂಡಲ ಉಂಡು ಐಟು ಬುಲೆ ಎಂದು ಬರ್ಪುಜಿ ನಿಕ್ ಪೊಣ್ಣು ಗಂಡ ರೆಡ್ಡೆ ಬುಲೆ ಅಂಚ ಮೇರೆ ಗಂಡ ಕರೆಕ್ಟ್ ಗೊತ್ತುಂಡು ನಿಜವಾದ ಯಾರು ಬರ್ತೀನಿ ಸೀದಾ ಹೆಂಗೆ ಒಂಜಿ ಅಪ್ಪೆ ಮೇ ಕಲ್ಪಾದಿನ ರೀತಿ ಮಾತ್ರ ಅವೇ ಎಂಗಲೆ ಕಲ್ಪಾಡ ಎಂಗಲೆ ನೆಕ್ಸ್ಟ್ ತಗಲೆ ಫೋನಲ್ಲ ಅಂಚ ಐಕೋಸ್ಕರ ಇಡನಿಗೆ ಹಿಂದಿ ಏನು ಮದ್ಮಾಲ್ ದೀಪಿನ ಕಲ್ಬೋಡ ಹೌದು ತೋಪ ಯಾರು ಎಂಚಾನ್ ಇದು ಇರ್ಕೊಂಡು ಪಾರ ಹೆಂಗ್ ಕೊನೋಡ ಕೊನಪನ ಅಂಚೆನೆ ಸರ್ತ ಬಾಡು ಸರ್ತ ಯಾನ್ ಪಾಡ್ಲಿಕ್ಕೇನೆ ಕಟ್ಟ ಬಂದಾಗ ಮೇಲ್ ಬಾಡು ಕಟ್ಟ ಮಾತ್ರ ಸರ್ತ ತುಂಬೋಡು ಈ ಕಟ್ಟ ಅಡ್ಡ ತುಂಬಿಯಾಡ ನೀಕು ತೋಜಿ ಉಂಡು ಮಾತ್ರ ಕಟ್ಟ ತುಂಬನಾಗ ಇಂಚೆ ಎದುರು ತುಂಬೋಡು ಹೆಚ್ಚಂದ ಆಲಚ್ ಈ ಬಂಡೆನ ಜೋದಾಗ ಅಂಟಿ ಅವು ದುಂಬುಡಿಂಜಿ ಬೆಂಕಿ ನೆಟ್ಟೆ ಮಂಡೆ ಬರ್ತದೆ ಇಂಚ ತುಂಬೋಡು ಮದ್ಮಾಲ್ ಮಾಡಿ ಪುಣ್ಯ ಎಕ್ಕೆ ನಮ್ಮ ಸುಗ್ಗಿದಾಗೆ ಈಗ ಮದ್ಮಾಲ್ ಮಾಡ್ತಾರೆ ಇಜ್ಜಿ ಮುಂದೆ ಐಕ್ ಮದ್ಮಾಲ್ ಮಾಡ್ತಾರೆ ಅವು ಕೆತ್ತಿ ಕುದ್ಯಗೆ ಅತ್ತ ಅವು ಅಟ್ರಾಸಿ ಪೋಂಡ ಸೈ ಅವು ಆಣ್ಗೆ ಉಂಡು ಕೊಂಡುಗೆ ಕಾರ್ತಿದಾಗೆ ಮಾತ್ರ ಪುಂಡು ಅದು ಉಂಡುತ್ತೆ ಕೀತ್ತ ಕಟ್ಟ ಒಂದು ನುಂಗಿ ನೆಟ್ಟು ಅಂತ ಹಗುರ ಉಂಡು ಒಂಜಿ ಹಗುರ ಉಂಡು ಮಸ್ತ್ ಹಗುರ ಅಜ್ಜಿ 30 kg ಸಮಥಿಂಗ್ ಉಂಡು ಬಟ್ ಒಂದು ನುಂಗು ಜಿಂಡ ಒಂಜಿ 50-60 kg ಪುಟ್ಟೊಪ್ಪುಂಡು ಓಕೆ ಪಡ ಒಂದೇ ನಿಂಚ ರಾಶಿ ಪಾಡುವ ನಮ್ಮ ಒಂದಕ್ಕೆ ಪೇಜಿ ಪಾಡ್ನು ಮನ್ಪ ಒಂದಕ್ಕೆ ಪೇಜಿ ಪಾಡ್ನು ದೇ ಪನ್ಪ ಬನ್ನಾಗ ದೈವಂ ಗೊತ್ತು ಜಾಂಡ ಒಂದೆತ್ತ ಒಂಜಿ ಮೇಯ್ನ್ ಯೂಸ್ ಏನ ಬನ್ನಾಗ ಒಂಜೇ ಲೆಕ್ಕ ಕೀತ ಒಂದು ಕುಲ್ಲುಂಡು ಅಣ್ಣ ಸುಮಾರು ವರ್ಷದ್ದು ಬಕ್ಕ ಪಾಡ್ನಿ ಅಂಚಾದ ಒಂಜಿ ಕರೆಕ್ಟ್ ಕುಲ್ದಿಜ್ಜಿ ಪ್ರೊಫೆಷ್ನಲ್ದಾಗ ಪಾಡಿ ಆಡೋ ಕರೆಕ್ಟ್ ಕುಲ್ಲುಡು ಬಕ್ಕ ಬರ್ಸ ಮತ್ತು ಬನ್ನಾಗ ಅವೇನು ಮುಳಿತ ಮಾಡು ಬೇನಂಚ ಬೇಂಡ ನೀರು ಮತ್ತು ಉಲಾಯಿ ಕಂತಂದಂಚ ಮಲ್ಪರೆ ಹಾಕೊಂಡು ಲಾಸ್ಟ್ ದುಮ್ಮತ ಮಲ್ತೊಂದಿತ್ತು ಬಟ್ ಇಟ್ಟು ಮಲ್ತೊಂದಿಜ್ಜೀರಿ
ಫುಲ್ಲು ಕೇಯ್ ಮತ್ತು ಕಂತದಾಂಡು ಅಂಡತ್ತೆ ಫುಲ್ ಮುಗಲಾಂಡು ಬರ್ಸಾರ ಒಂದೊಂದು ಪನಿ ಪನಿ ಅಂಚ ಅದು ದರ್ಪನ ಹೋಲ್ಡ್ ಮಾಡ್ತದ್ದು ಫುಲ್ ತರ್ಪಲ್ ಬಸ ಬಾಂಡು ಏನಂದು ಜಿದ ಮುಟ್ಟ ಲಾಯ್ಕ್ ಬೋಲ್ಕಿರಿ ಅದು ದೊಂಬಿತ್ತಂದು ಅಂಡ ಯಾಪ ದರ್ಪರೇನು ಡಿಸೈಡ್ ಮಾಡ್ದಂಡ ಆನಿ ಫುಲ್ ಮುಗಲಾತಂದು ಬರ್ಸಾರ ಒಂದುಂಡು ಪನಿ ಪನಿ ಬರ್ಸತ್ತು ನೀ ಮುಗಿಪೋಡು ನಿತ್ತಂದು ತೂವಡಿ ಏನಂದತ್ತೆ ಬಡ್ಸ ಮುನಿ ಉಂತುಂಡೆತ್ತೆ ಮಲ್ಪೋಡು ಓಕೆ ಎನ್ನ ಬ್ಯಾಡ್ಲಕ್ಕೆ ನಂಗೆ ಗೊತ್ತು ಇಜ್ಜಿ ಬರ್ಸ ಜೋರು ಜೋರು ಬರೋದೊಂದು ಒಂದೇ ಫುಲ್ ತರ್ಪಾಲ್ ಬಾರ್ದ ಯಾವುದೋಟು ಬತ್ತು ಪೋಂಡೆ ಯಾವು ಅಂಚ ಅದು ಎಲ್ಲ ಬೋಲ್ಕಿರಿತ್ತಂಡ ಎಲ್ಲ ದರ್ಪೆ ವೀಡಿಯೋ ಮಲ್ಪರೆ ಅಂಡ ಮಾತ್ರ ವೀಡಿಯೋ ಅಲ್ಪೆ ಅದೇ ಪಂಡು ಬೇಲೆದ ನೋಟು ಯಾನು ಈತು ವೀಡಿಯೋ ಮಲ್ದಿನ ಜಾಸ್ತಿ ಓಕೆ ಗೈಸ್ ಪಂಡು ಬರ್ಸ ಅಂತ ಮುಗಿದು ಅಂಚೆ ತಿತ್ತಿನ ಪಟ ಪಟ ದಾರ್ತದ ಮುಗಿಪದ ಬಣ್ಣ ನಾನು ಬರ್ಸ ಜೋರನ್ನು ಬಂದ ಸೊ ವೀಡಿಯೋ ಬರಂದು ಬತ್ತಿಗಿಂದ ಸಾರಿ ಆಯ್ತು ಲೈಟ್ ಫಾರ್ ದರ್ಪಣು ತರುಗ ಮುಗಿ ಓಕೆ ಪಂಡ ಫುಲ್ ಲೈಟ್ ಮತ್ತು ಬಾರ ಸೆಟ್ ಉಂಡು ಪಂಡ ಫುಲ್ಲು ಪಾತೆರದ ಮತ್ತು ವೀಡಿಯೋ ಅಲ್ಲಿ ಪರಾಪಿದೆ ಪಂಡ ಫುಲ್ ಬ್ಯುಸಿ ಇಲ್ಲೇ ಸಾರಿ ಒಂದು ವೀಡಿಯೋಡು ಇದೇ ಮುಟ್ಟದ ಲೈಕ್ ಮಾಡಿದೆ ಬಟ್ ಒಂದೊಂಜಿ ವಿಷಯ ಮಲ್ಪರೆ ಆಜಿ ಏಕೋ ಮಲ್ಲ ಸಾರಿ No, I don't want no rest. Echoing around these walls, fighting to create a song. I don't wanna miss a beat. And on we'll go, through the wastelands, through the highways, till my shadow turns to sun rays. And on we'll go, through the wastelands, through the highways, and on we'll go. Turn us to thousands, and we'll grow in number, fueled by them to see the horizon. Turn us to thousands, and on we'll go, through the wastelands, through the highways, till my shadow turns to sun rays. And on we'll go, through the wastelands, through the highways, and on we'll go. ಏನು ಗೊತ್ತಿಲ್ಲ ಪಡಿಗೆಟ್ಟಿದೆ ಕಾರ್ ಮಾಡಿ ಹಾಕಿ ಲೆಕ್ಕ ನೀರು ಪರ್ಕೊಂಡ್ರೆ ಹಾಕಿ ಅಂಚಿಟ್ಟು ಏ ಮತ್ತು